ಸಿಂಪಲ್ ಒಂಜಿ ಅರ್ಧ ಗಂಟೆಲ ಬೋರ್ಡ್ ಬಂದಿಜ್ಜಿ ದೋಸೆ ಮಗ ನಮ್ಮ ದುಮ್ಮನಿ ಅರಿಮೀನು ಮಾಡೋಡು ಕಾಂಡ ಕಡೆ ಎನ್ನ ಲೈಫ್ ಫಸ್ಟ್ ಟೈಮ್ ನಮಸ್ಕಾರ ಯಾನಿಕ್ಕೆಲ್ಲ ಮೋಕಿದ ತುಳ್ಳಾಡ್ದು ಪುಂಡು ಜೀವಿತಾ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬೇರ್ ಬಾಸ್ಪುರ ಟಾಕ್ಸ್ ಸೊ ನಿಖಿಲ್ ತೂರಿಪ್ಪರು ಸಾರಿ ನನ್ನ ತೋಪಾಡಿಗ್ಲಿಗೆ ಯಾನು ದೋಸೆ ಮಂತಂದಿಲ್ಲ ಯಾನು ಒಂದು ದೋಸೆ ಹೋಯ್ತಾ ಪಂಡು ಇನ್ಸ್ಟೆಂಟ್ ದೋಸೆ ಯಾನು ಯೂಟ್ಯೂಬ್ ಕೊಡ್ತದ್ದು ಮಂತನಿ ಸಜ್ಜೆಗೆ ಯೂಸ್ ಮಂದೆ ಆಯ್ ಬೊಕ್ಕ ಬಜೆಲ್ ಯೂಸ್ ಮಂದೆ ಸಪುರ ಬಜೆಲ್ ಪೇಪರ್ ಬಜೆಲ್ ಪನ್ಪದಲ್ಲಿ ಅವು ಯೂಸ್ ಮಂದೆ ಆಯ್ ಬೊಕ್ಕ ಕೊಜಪ್ ಪಾಡ್ದು ಅವಿನ ಕಡೆದು ಐಕೆ ಚೂರು ಈನೋ ಪಾಡ್ದು ಬೊಕ್ಕ ಒಂಜಿ 15 ನಿಮಿಷ ದೀದು ಬೊಕ್ಕ ನಮ್ಮ ದೋಸೆ ಮೈಪೋಡು ಶೋಕ್ ಲಕ್ಕೊಂಡು ಮಾಡ್ತಾರೆ ನಿಖಲ್ ತೂರಿ ಪರಿತೇನೆ ಮಸ್ತ್ ಶೋಕ್ ಬತ್ತಿತ್ತಂಡು ತೋಪನಿಗ್ಲಿಗೆ ತಯಾರಾತ ಮಸ್ತ್ ಶೋಕ್ ಲಾಕ್ಕು ನಮ್ಮ ನಾರ್ಮಲ್ ಉರ್ದು ದೋಸೆ ಎಲ್ಲಕ್ಕಿಂತ ದಪ್ಪ ದೋಸೆ ಎಲ್ಲ ಮನ್ಪೊಲ್ಲ ಮತ್ತು ತೆಳು ದೋಸೆ ಎಲ್ಲ ಮನ್ಪೊಲಿ ಡಿಪೆಂಡ್ಸ್ ಅಪಾನ್ ಯು ಹೌ ಯು ವಾಂಟ್ ಅತ್ತೆ ನಿಖಲ್ ಮಂತಿಪ್ಪರೆ ಎಲ್ಲ ಮಲ್ಲಕಲ್ಲಿ ನಾನು ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೀನಿ ಇಂಕ ಬ್ಲಾಗ್ ಮನ್ಪರೆ ಮರತು ಪೋಣ್ ಗೋದಾಣೆ ಲೈಕ್ ಸ್ಟಾರ್ಟಿಂಗ್ ಮಾಡ್ಕೊಂಡಾಗ ಫಸ್ಟ್ ಕಾಂಡ ಬೇಗಲಕ್ದೇನೆ ಮತ್ತೆ ನೀಡು ಪಾಡಿದೆ ಒಂಚೂರು 4 ಗಂಟೆ ದಿಯೇನ ಬೊದಲೊಡತೆ ನಿಖಲ್ ಸಜ್ಜಿಗೆ ಸಪುರ ಸಜ್ಜಿಗೆ ತಂಡ ಅವನು ಪೊಡಿ ಮಂತಲ ಪಾಡೋಲಿ ಈಜಿನ ಡೈರೆಕ್ಟ್ ಸಜ್ಜಿಗೆ ಎತ್ತೊಂದು ಐಕು ನಾನು ಒಂಜಿ ಮಲ್ಲ ಲೊಟ್ಟೆ ಈತ ಮಲ್ಲ ಲೊಟ್ಟೆ ರಡ್ಡು ಲೊಟ್ಟೆದಾತು ಸಪುರ ಸಜ್ಜಿಗೆ ತೊಂಡೆ ಅಂಜನೆ ಒಂಜಿ ಲೊಟ್ಟೆದಾತು ದಪ್ಪ ಬಜ್ಜಿಗೆ ಸಾರಿ ಸಪುರ ಬಜ್ಜಿಗೆ ತೊಂಡೆ ಆಯ್ ಬೊಕ್ಕ ಅವೇನು ಐಕೆ ನೀರು ಪಾರ್ದು ಒಂಜಿ 10 ನಿಮಿಷ ಬೊದಲದಿ ಇದು ಅವೇ ನೀರಿಡು ಅಂತದಾಯ್ತಾ ಬನ್ನಿ ಬಂಡ ಕೊಜಪ್ಪು ಪಾರ್ದು ಚೂರು ಉಪ್ಪು ಪಾರ್ದು ಕಡೆದ ಬೊಕ್ಕ ಅವೇನು ಬಾಜನಗ ಟ್ರಾನ್ಸ್ಫರ್ ಮಂತದ್ದು ಐಕೆ ಒಂಜಿ ಪ್ಯಾಕೆಟ್ ಈನೋ ಲೆಮನ್ ಫ್ಲೇವರ್ದ ಈನೋ ಪಾರ್ದು ಬೊಕ್ಕ 4 ಗಂಟೆ ದೀದು 4 ಗಂಟೆ ಆಯ್ ಬೊಕ್ಕ ನಾವು ದೋಸೆ ಮೈಪೋಡು ಆತಿ ಸಿಂಪಲ್ ಒಂಜಿ ಅರ್ಧ ಗಂಟೆಲ ಬೋರ್ಡ್ ಬಂದಿಜ್ಜಿ ದೋಸೆ ಮಗ ನಮ್ಮ ದುಮ್ನಾನಿ ಅರಿ ನೀರು ಪಾಡೋಡು ಉರ್ದು ನೀರು ಪಾಡೋಡು ಕಾಂಡಲಕ್ಕದು ಕಡೆಯೋಡು ಕುಡವಿನ ಇತ್ತೆ ಇನಿ ಕಾಂಡೆಯನ ಅರಿಲ್ಲ ಉರ್ದುಲ ನೀಡು ಪಾಡೆ ಬಂದ ಇನ್ನು ರಾತ್ರಿ ಕಡೆ ಓಡಾಕೊಂಡು ಎಲ್ಲ ಕಾಂಡೆ ಮುಟ್ಟ ಬಂದ ಬರದಿ ಓಡಾಕೊಂಡು ಹೋಲ್ 1.5 ಡೇದ ಪ್ರೋಸೆಸ್ ಉಂಡು ಗೊತ್ತಾಂಡೆ ಅಂಚ ಅದೊಂದು ಇನ್ಸ್ಟೆಂಟ್ ಹಾಕೊಂಡು ಶಾಲೆಗೆ ಮತ್ತೆ ಪೋನಾಗ ಒಂಚೂರು ಹೆಲ್ಪ್ಫುಲ್ ಹಾಕೊಂಡು ಈವನ್ ಟಿಫಿನಿಗೆ ಹೆಡ್ ಹಾಕೊಂಡು ನಾವು ದೋಸೆ ಮೈತ ಎಲ್ಲಕ್ಕಾಗ ಎನ್ನ ಲೈಫ್ ಕೂಡ ಅಂತ ಒಂದು ಫಸ್ಟ್ ಟೈಮ್ ಈತು ಸೋಕು ದೋಸೆ ಹಾಕೋನು ಈಜಿನ ಸಮ ಕಟ್ಲ ಹಾಕ್ಕೊಂಡಿದ್ಯಾ ಅನ್ನಂತನ ದೋಸೆ ಏನು ವಿದೌಟ್ ಆಯಿಲ್ ಮಂತೊಂದುಲ್ಲ ವಿದೌಟ್ ಆಯಿಲ್ ಪಾಡಂದ್ರೆ ಶೋಕ್ಲ ಹಾಕೊಂತೊಲ್ಲೆ ಬೊಕ್ಕ ನಾನ್ ಸ್ಟಿಕ್ ತವಾಗಿ ಜಿನ ಆಯಿಲ್ ಪಾಡು ಜರಿಗೆ ಗೊತ್ತಜ್ಜಿ ಐ ಡೋಂಟ್ ನೋ ಪ್ರಾಪರ್ಲಿ ಬಟ್ ಒಂದು ಮಸ್ತ್ ಶೋಕ್ ವಿದೌಟ್ ಆಯಿಲ್ ಇಜ್ಜಿಂಡಲ್ಲ ಮಸ್ತ್ ಎಡ್ಡೆ ಉಂಡು ಕೊಡದ ವ್ಲಾಗ್ ನಿಕಲ್ ತೂದಿಪ್ಪರು ಏರ್ ಮತ್ತು ತುಲ್ಜರ್ ಏನಾದ್ರು ಬೇಗ ಪೋತುಲೆ ಅಂಚಿನ ಮುರಂದ ನಮಗೆ ಏತ್ ಕಾಸು ಬೈದಂಡು ಯೂಟ್ಯೂಬ್ ಉರ್ದು ಪಂಪಿನಲ್ಲ ನಿಕಲ್ ತೋಡು ಬಂದಿತ್ತು ರಪ್ಪ ನಮ್ಮ ಚಾನಲ್ ಪೋದು ಮುರಂದ ವೀಡಿಯೋ ತೋಲೆ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಅಂಜನಿ ಕಮೆಂಟ್ ಮಾಡ್ಲೆ ಕೋಡೆ ಇಂಕ ಕಮೆಂಟ್ಸ್ ಬರ್ತಿತ್ತು ಆತ ಶೋಕು ತರ ಕಡ್ದಿತ್ತಾರೆ ಹೃದಯ ಗಿತ್ತಿನಿ ಬಂದೆಂದು ಅವು ಸೈಡ್ ನಿಖಲ್ ತೋಜ್ ಪದಿತ್ತೆ ನಾವು ಫುಲ್ ಗಿದ್ರು ಅಂತುಂಡು ಅವೇನ ಲೇಯರ್ ಕಟ್ಟಿಯ ಮಂದಿನತೆ ಅಂಚ ಅದು ಫುಲ್ ಹೇರ್ ಅಲ್ಪ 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 ಸ್ಪ್ಲಿಟ್ ಉಂಟುಂಡು ಅಂಚ ಬೊಕ್ಯಾನ್ ದೆತ್ತದ ನಮ್ಮ ಆ್ಯಸ್ ಯೂಶುವಲ್ ಹೇರ್ ಸ್ಟೈಲ್ ಬನಾನ ಕ್ಲಿಪ್ ಆಡ್ದು ಅವೇನೇ ಕಟ್ಟೊಂದು ಪೋಯಿನ ಬೊಕ್ಯಾನೆ ಇದೇ ಅಂಚ ಕಟ್ಟೊಂದು ಪೋದಿತ್ತುನಲ್ಲ ಬೆಲ್ಲಲ್ ಬೇನೆ ಕೂಡ ಇತ್ತುದು ಎಂದ ಬಣ್ಣ ಬಸ್ಡಿ ಮತ್ತೆ ನಿಕ್ಲಿಕ್ಕೆ ಗೊತ್ತುಂಡು ಈ ಬರ್ಸದ ಟೈಮ್ ಓಡೆ ಹಾಕೊಂಡು ಸರಿ ಅನ್ನ ಬೊಕ್ಕ ತಿಕ್ಕ ನಿಕ್ಲೆ ದೋಸೆ ತೀರತ್ತ ನಿಕ್ಲೆ ಬೊಕ್ಕದಾದ ಸ್ವಲ್ಪ ಪಾತಿರಂದೇ ವ್ಲಾಗ್ ಮಾಡ್ಬೇಡ പക്ഷേ ನಿಕ್ಲಿಗೆ ರೆಸಿಪಿದ ವ್ಲಾಗ್ ಬಂದು ಮರೆತು ಫೋನ್ ಇಂಕ್ ಮಸ್ತ್ ಶೋಕ ಒಂದು ದೋಸೆ ಬೇರೆ
ಬುಕ್ದಾದ ಬಂಡ ಕೋಡೆ ರಾತ್ರಿ ಸೋಯಾ ಚಿಲ್ಲಿ ಮಂತಿದ್ದೆ ತೋಚ್ಪವೆ ಅವು ಕೋಡೆ ರಾತ್ರಿ ಮಂತಿದ್ದೆ ಸೋಯಾ ಚಿಲ್ಲಿ ಐತೆ ಚೂರು ಇದ್ದಂಡು ಬುತ್ತಿಗೆ ತಕ್ಕ ಅಂಚ ಬೊಕ್ಕ ಇತ್ತು ದೋಸೆಗೆ ಏನು ಚಟ್ನಿ ಕಡೆ ನಮ್ಮ ನಾರ್ಮಲ್ ಚಟ್ನಿ ಕಾಯಿ ಮುಂಚಿ ಶುಂಠಿ ಪಾದ ಚಟ್ನಿ ಕಡೆನಿ ಸೀತೆ ನನ್ನ ಬೊಕ್ಕತಿಗೆ ಗದ್ದು ಕಾಂಡ ಬೊಕ್ಕ ಮನ್ಪೆ Too caught up in this